ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲೆ ಯಾನಿನಿ ಒಂಜಿ ಸ್ಪೆಷಲ್ ಎಗ್ ಬಿರಿಯಾನಿ ಮಲ್ಪರೆ ಬೈದೆ ಬಲೆ ನಿಕೊಲ್ಲ ಎನ್ನೊಟ್ಟಿಗೆ ಸ್ಟಾರ್ಟ್ ಮಲ್ಪಲಿ ಯಾನ್ ಮುಲ್ಪ ಒಂಜಿ ಕಪ್ಪದಾತು ಬಿರಿಯಾನಿ ರೈಸ್ಗೆ ತಂದೆ ಉಂದೆನ್ ಯಾನ್ ಮೂಜೆರ್ದು 4 ಸಲ ನೀರಡು ವಾಶ್ ಮಲ್ತೊಂದುಲ್ಲೆ. ವಾಶ್ ಮಲ್ತದಾಂಡ್ ಯಾನ್ ಒಂಜಿ 20 ನಿಮಿಷದತ್ತುದು ನೆನೆತಿ ಒಂದುಲ್ಲೆ. ಇತ್ತೆ ಯಾನ್ ಮುಲ್ಪ 2 ಚಮಚದತ್ತು ಕುಕ್ಕಿಂಗ್ ಆಯಿಲ್ ಪಾಡ್ಯೆ. 1/4 ಚಮಚದತ್ತು ಮಂಜಲ್, ಅರ್ಧ ಚಮಚದತ್ತು ಚಿಲ್ಲಿ ಪೌಡರ್, ಬೊಕೊಂಚೂರು ಉಪ್ಪು. ಚಿಲ್ಲಿ ಪೌಡರ್ ಪಾಡ್ನಗೆ ಏಪಲ ಫ್ಲೇಮ್ ಲೋಟೆ ಉಪ್ಪೊಡು ಇಜೆಂಡ ಕರ್ಚುಂಡು. ಮೂಜಿ ಯಾನ್ ಬಾಯ್ಲ್ಡ್ ಎಗ್ಗೆ ತಂದೆ ಅವಿನ ಯಾನ್ ಎಣ್ಣೆಡ್ ಚೂರು ಫ್ರೈ ಮಲ್ತೊಂದುಲ್ಲೆ. ಫ್ರೈ ಆಂಡನಿ ಬಿರಿಯಾನಿಗೆ ಟೇಸ್ಟ್ ಬರ್ಪುನು. ಜಾಸ್ತಿ ಫ್ರೈ ಆವೊಂದಿಜ್ಜಿ ಒಂಚೂರು ತೆತ್ತಿ ರೋಸ್ಟ್ ಆಂಡ ಯಾವುದು. ಎಗ್ ಫ್ರೈ ಆಂಡ್ ನಾವೇನು ಸಪ್ರೇಟ್ ಮಲ್ತದಿತ್ತೆ ಇತ್ತೆ ಅವೇ ಎಣ್ಣೆಗೆ ಮುಲ್ಪ 2 ಮೀಡಿಯಂ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ತು ಪಾಡಿಯೆ ಒಂದೇನು ಡೀಪ್ ಫ್ರೈ ಮಲ್ತಿಗೆ ತಂಡೆ. ಇತ್ತೆ ಮುಲ್ಪ 2 ಚಮಚದ ಕುಕ್ಕಿಂಗ್ ಆಯಿಲ್ ಪಾಡಿಯೆ. ಇತ್ತೆ ಮುಲ್ಪ ಒಂಜಿ ಪಲಾವ್ದೇರೆ ಒಂಜಿ ತೊಂಡು ಚೆಕ್ಕೆ, ಮೂಜಿ ಏಲಕ್ಕಿ, ಒಂಜಿ 1/4 ಚಮಚದ ಬಡಿ ಸೊಪ್ಪು, ಒಂಜಿ 4 ಲವಂಗ, ಅರ್ಧ ಚಮಚದ ಜೀರಾ, ಎಣ್ಣೆ ಫ್ರೈ ಮಲ್ತಿಗೆ ತಂದೆ ಇತ್ತೆ ಮೂಜಿ ಕಾಯಿ ಮುಂಚಿ ಒಂದು ಫ್ರೈ ಆಯ್ನೇದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿಗೆ ತಂದೆ ಎಲ್ಲಿ ಕಟ್ ಮಲ್ತದು ಫ್ರೈ ಮಲ್ತೊಂದುಲ್ಲೆ. ನೀರುಳ್ಳಿ ಎಲ್ಲ ಸಾಫ್ಟ್ ಆವೋಡು ಅದ ಮುಟ್ಟ ಫ್ರೈ ಮಲ್ಪೊಡು. ಮುಲ್ಪ ಒಂಜಿ ಟೊಮೆಟೊಗೆ ತಂದೆ ಟೊಮೆಟೊಲ ಎಡ್ಡೆ ಸಾಫ್ಟ್ ಆವೋಡು. ಟೊಮೆಟೊಲ ಫ್ರೈ ಆಂಡ್ ಟೊಮೆಟೊ ಫ್ರೈ ಆಯ್ನೆಲ್ ಬೊಕ್ಕ ಮುಲ್ಪ 1/4 ಚಮಚದಾತು ಮಂಜಲ್,
ಬೊಕ 1 ಚಮಚದಾತ್ ಚಿಲ್ಲಿ ಪೌಡರ್. ಖಾರ ನಿಕುಲು ಅಡ್ಜಸ್ಟ್ ಮಲ್ತುದು ಪಾಡ್ಲೆ ನಿಕಲ್ ಎಗ್ ಖಾರ ಕಮ್ಮಿ ಇತ್ತಂಡ ಕಮ್ಮಿ ಮಲ್ಪೊಲಿ. ಬೊಕ್ಕ ಯಾನ್ ಮುಲ್ಪ 1 ಚಮಚದಾತ್ ಕೊತ್ತಂಬರಿ ಪೊಡಿ. ಒಂದೆಲ್ಲ ಇಟ್ಟೆ ಮಿಕ್ಸ್ ಮಲ್ಪೊಡು. ಬೊಕೊಂಜಿ 1/4 ಚಮಚದಾತ್ ಗರಂ ಮಸಾಲ ಪಾಡಿಯೆ. ಗರಂ ಮಸಾಲ ಪಾಡ್ನೇರ್ ಬೊಕ್ಕಲ ಫ್ರೈ ಮಲ್ತೆಯಾನ. ಫ್ರೈ ಮಲ್ತಿನೇರ್ ಬೊಕ್ಕ ಯಾನ್ ಮುಲ್ಪ ರಡ್ಡ್ ಕಾಯಿ ಮುಂಚಿ ಬೊಕೊಂಜಿ ತುಂಡು ಶುಂಠಿ ಬೊಕೊಂಜಿ 4 ಬೆಳ್ಳುಳ್ಳಿ ಬೊಕೊಂಚೂರು ಕೊತ್ತಂಬರಿ ಉಂದೆನ್ ಯಾನ್ ಮಿಕ್ಸ್ಡ್ ಪೇಸ್ಟ್ ಮಲ್ತಿಗೆ ತಂದೆ ಐತ ಪೇಸ್ಟ್ ಪಾಡ್ನಿ ಯಾನ್ ಇತ್ತೆ ಮುಲ್ಪ. ಒಂದು ಪಾಡುನೆರ್ದು ಫ್ಲೇವರ್ ಮಸ್ತ್ ಟೇಸ್ಟ್ ಬರ್ಪುಂಡು. ಒಂದು ಚಮಚದಾತ್ ಬಿರಿಯಾನಿ ಮಸಾಲ. ಒಂದು ಎಡ್ಡೆ ಮಿಕ್ಸ್ ಮಲ್ಪುಲೆ ದಿನ ಪಜ್ಜಿದ ಸ್ಮೆಲ್ ಮಾತ ಬೋಡು ಅದೇ ಮುಟ್ಟ ಎಡ್ ಫ್ರೈ ಆವಡು. ಇತ್ತೆ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು. ಪಾಡ್ನೇರ್ ಬೊಕ್ಕ ಯಾನ್ ಮುಲ್ಪ 1 ಕಪ್ ರೈಸ್ಗೆ ತಂದೆ ಐಕೆ ಯಾನ್ ಮುಲ್ಪ 2 ಕಪ್ದಾತ್ ನೀರು ಪಾಡೊಂದಿಲ್ಲ. ಯಾನ್ ವೈಟ್ ರೈಸ್ಗೆ ತಂದೆ ಅವೇ ಕಪ್ ಯೂಸ್ ಮಾಡ್ತೊಂದಿಲ್ಲ. ನೀರು ಪಾಡ್ನೇರ್ ಬೊಕ್ಕ ಯಾನ್ ಉಂದೆನ್ ಮಾತ ಎಡ್ಡೆ ಮಿಕ್ಸ್ ಮಾಡ್ತೊಂದಿಲ್ಲ ಒಂಜಿ ಲೆಕ್ಕ ಆವರೆ. ಈ ಟೈಮ್ ನಿಕುಲು ಉಪ್ಪು ಖಾರ ಮತ್ತ ತೂಲೆ. ಏರ್ ಮತ್ತೆ ನನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದು ತೂವೊಂದುಲ್ಲೆರ್ ಪ್ಲೀಸ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಯಾನ್ ಮುಲ್ಪ ವಾಶ್ ಮಲ್ದಿನ ರೈಸ್ ಪಾಡೊಂದುಲ್ಲೆ. ನೀರು ಕೊದ್ಯೊಂದು ಬನ್ನಗ ರೈಸ್ ಪಾಡುಡು. ರೈಸ್ ಪಾಡ್ನೇರ್ ಬೊಕ್ಕ ಮಿಕ್ಸ್ ಮಲ್ತೆ ಒಂಜಿ ಸಲ. ರೈಸ್ ಪಾಡ್ನೇರ್ ಬೊಕ್ಕ ಲಿಡ್ ಕ್ಲೋಸ್ ಮಲ್ತೆ. ಒಂಜಿ 2 ನಿಮಿಷ ಬೊಕ್ಕ ಒಂಜಿ ಸಲ ಜಸ್ಟ್ ಐಕ್ ಸ್ಪೂನ್ ಪಾರ್ದು ತೂಲೆ ಇಜಿಂಡ ಅವು ಅಡಿ ಬತ್ತುಂಡು ಐಕೋಸ್ಕರ ಜಸ್ಟ್ ಒಂದ್ಸಲ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಯಾನ್ ಮುಲ್ಪ ಬಾಯ್ಲ್ ಮಲ್ದಿನ ತೆತ್ತಿ ಪಾಡೊಂದುಲ್ಲೆ. ಲಿಡ್ ಕ್ಲೋಸ್ ಮಲ್ತೆ ನೀರ್ ಮಾತ ಆಜೋಡು. ರೈಸ್ ಬೇಯೊಂದು ಬತ್ತನ ನೀರ್ಲ ಆಜೊಂದು ಬತ್ತನ ನನಲ ಚೂರು ಆಜರೆಂಡು ಅದ ಮುಟ್ಟ ಉಪ್ಪಡು. ನೀರ್ ಮಾತ ಆಜಂಡು ರೈಸ್ಲ ಕರೆಕ್ಟ್ ಬೇಯ್ದುಂಡು. ಇತ್ತೆ ಯಾನ್ ಮುಲ್ಪ 2 ಚಮಚದದ್ದು ಗೀ ಪಾಡೊಂದುಲ್ಲೆ. ಗೀ ಬೆಚ್ಚೈನ ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ಕ್ಯಾಶುಲ ಫ್ರೈ ಆವಡು. ಕ್ಯಾಶ್ಯೂ ಫ್ರೈ ಐನೇನು ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ದ್ರಾಕ್ಷಿ ಪಾಡೊಂದುಲ್ಲೆ ಒಂದು ಗಾರ್ನಿಷ್ಗೋಸ್ಕರ ಇಂಚ ಮಲ್ಪುನಿ ಯಾನ್.
ಮತ್ತು ಫ್ರೈ ಮಲ್ದಿನ ನೀರುಳ್ಳಿ ಅವೆಲ್ಲ ಪಾಡೊಂದಿಲ್ಲ. ಲಾಸ್ಟ್ ಮುಲ್ಪ ಚೂರು ಕೊರಿಯಾಂಡರ್ ಪಾಡೊಂದುಲ್ಲ. ಬಿರಿಯಾನಿ ರೆಡಿ ಆ್ಯಂಡ್ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ಸ್ ಮಲ್ಪಲೆ, ರೆಸಿಪಿ ಟ್ರೈ ಮಲ್ತಪಲ್ನೆ ಕಮೆಂಟ್ಸ್ ಎಂಚಾತನ್ ಬಂದು ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬಾಯ್.